ಮುಂಜಾತ ದೇವಸ್ಥಾನಕ್ಕೆ ಬಳ್ಳಿ ಬಂಗಾರದ ಪರಕೆ ಬರೋದು ಮುಂಜಾತ ಜನಕ್ಕೂ ಅವೇನು ತನ್ನ ಸ್ವಾರ್ಥಕ್ಕೋಸ್ಕರ ಬಳಕೆ ಮಲ್ತಂಡ ಉಳೇಪಾಡಿದೊಂಜಿ ದೇವಸ್ಥಾನ ಉಂಟು ಶ್ರೀ ಮಹಾಮಾಯಿ ದುರ್ಗಾ ಪರಮೇಶ್ವರಿ ದೇವಸ್ಥಾನ ಮುಲ್ಪ ಈ ದೇವಸ್ಥಾನದ ಬತ್ತಿನಂಚಿತ್ತಿನ ಮಾತ ಬಳ್ಳಿ ಬಂಗಾರದ ಪರಕೆಲ್ಲ ಸಮಾಜಿಗೆ ಅರ್ಪಣೆ ಅವನುಂಡು ಅವು ಎಂಚ ಏರು ಮಲ್ತೊಂದುಲ್ಲೇರಿ ಏನು ಮಾತೆಲ್ಲ ಕಂಪ್ಲೀಟ್ ಆದ ವಿಡಿಯೋ ಅಂತ ನಮ್ಮ ಮನಸ್ಸು ಈ ಭಾವನೆ ತಂದಾಡ ಬಂಡ ಏರಿಗೆ ಬೋರ್ಡ್ ಹಾಕಲಿ ಮಾಡ್ಕೊಂಡು ಮದ್ಮೇಲೆ ಏರಿಗೆ ಬೋರ್ಡ್ ಅಂಚಿನ ಮದ್ಮೆ ಕೆಳಕ್ಕೆ ಮತ್ತು ಪೋಯ ಕಾಗಜ ಕೊರದು ಗುಣಗ ಈ ಆದಿದ್ರಾವಿಡ ಬಕ್ಕ ಕೊರಗ ಜನಾಂಗ ವಿದೌಟ್ ಮ್ಯಾರೇಜ್ ಎಲ್ಲಿ ಹುಟ್ಟಿಗೆ ಇದ್ದಾರೆ ಒಟ್ಟಿಗೆ ಬೇರೆ ಸಹಬಾಳು ಉಂಡ ಕಳ್ದ ವಿಚಾರ ನಿಜ ಕಡೆ ಉಂಡು ಕೆಲವರು ಮಲ್ಪೇರು ಪದ್ಧತಿಯೇ ಬೇತೆ ಸಾಂಪ್ರದಾಯಿಕ ಮದ್ಮೇಪಾರು ಸಾಂಪ್ರದಾಯಿಕ ಮದ್ಮೆ ಹಾಕಿದ್ದಾರೆ ಒಟ್ಟುಗುಲ್ದೆ ರಾತ್ರಿ ಇನ್ನೆಂತೂ ಎಂಕಲಿಗೆ ಭಾರಿ ಆಶ್ಚರ್ಯ ಅವನು ಯಾರು ಯೋಜನೆ ಈ ಬಂಗಾರ ಬೊಳ್ಳಿ ಮದ್ಮೆ ಪಂಪೆ ಸೂತ್ರ ಅಕ್ಕಲಿಗೆ ಅಪ್ಲೈ ಮಾಡ್ಪರ್ಬಲ್ಲಿ ಜಾಸ್ತಿ ನಮ್ಮ ಪ್ರಯತ್ನ ಮಾಡ್ತಾರೆ ಬಟ್ ಅಕ್ಕಲೆ ಮಾತು ಒಟ್ಟು ಸೇರ್ತಾರೆ ಪಾತ್ರೆ ಅಡಗನ ಕೇರಿ ಪೋಲ್ಕೊಂಡ ಕಂಡಾಟ ಪ್ರೀತಿರು ಬರ್ತಿರಾಗೋದು ಗೊತ್ತಿರು ಮಸ್ತ್ ಜನ ಬರ್ತಾರೆ ಮಸ್ತ್ ಮದ್ಮೆ ಆಡ ಬಂಗಾರ ಕಂಡು ತೂಜೇರಕಲು ಅಕಲು ತೂದು ಪರ ಇವರು ಕೊರಗ ಜನಾಗ ಆದೇವರು ಅಕ್ಕಲಿ ಪೂರ ಮಣಿಸರ್ಮ ಅಂತ ಪಾಡು ಸಂತದ ಮಣಿಸರ್ಮ ಪಡೆದು ಬೇರು ಕರಿಮಣಿ ಕಟ್ಟು ಇರ್ಪೇರು ಐದು ತಾಲ ಪೂಜೆ ಇಟ್ಟು ಈ ಜಾಗದ ಅಕ್ಕಲಿಗೆ ಜೀವನಗೂ ಸುರುಕು ಒಂಜಿ ತಾಳಿ ಬಂಗಾರದ ಕೊರೆಂಚಿನ ತೃಪ್ತಿ ಅಂಕಲಿಗೊಂಡು ಆಪ ಬಂಗಾರಿ ಅಂಕಲ ಕಣ್ಣು ಅಂಕಲ್ ಒಂಜಿ ಬಂಗಾರ ಪಾಡ್ಲಿಗೆ ಯೋಗ ಹೊರಿಯಾರಯ್ಯ ಪಡ್ಡ ಕಾರ್ ಬರ್ತಿರತ್ತ ಇಡ ಬರ್ಪೇರು ಎಷ್ಟೋ ಜನ ಬರ್ಪೇರು ಅಕ್ಕಲಿ ಖುಷಿ ಆಪುಂಡು ನಾನು ಚಪಣ್ಣ ಮಾತ್ರ ಖುಷಿ ಆಪುಂಡು ಕೆಲವರಿಗೆ ನಿಕ್ಕ ದೋಷ ಉಂಡು ನಿಕ್ಕ ಪ್ರೇತವಾದ ಉಂಡು ನಿಕ್ಕ ಮಂತ್ರ ಉಂಡು ನಿಕ್ಕ ತಂತ್ರ ಉಂಡು ನಿಕ್ಕ ಮಾಟ ಉಂಡು ನಿಕ್ಕ ಮರಗಳು ಪಂಡು ಅಕ್ಕಲಿ ಖುಷಿ ಆಪುಂಡು ನಿಕ್ಕ ದಾಲಜಿ ಎಡ್ಡಲ್ಲ ನೀವು ಒಂಚೂರು ಕೆಲಸ ಮಾಡ್ಲ ದುರಭ್ಯಾಸ ಮಾತ್ರ ಬುಡ್ಲ ಸಮಾಪ ಪಂಡಕ್ಲಿ ಬೇಜಾರಾಪುಂಡು ಒಂದು ಮೌಢ್ಯ